ದಾಯಂದು ಕೇಂಡ ಕರಿನ 22 ತಾರೀಕು ಹಿಡ್ದು ಬರ್ಪನ 3 ತಾರೀಕು ಮುಟ್ಟ ಕಟಿಲಮ್ಮನ ಪುಣ್ಯಕ್ಷೇತ್ರಡು ನಿರಂತರವಾದ ಯಾಗ ಯಜ್ಞಾದಿಲು ನಡತೊಂದುಂಡು. ಅಂಚೆನೆ ಒಂತ ಸಮಯಗೂ ದುಂಬು ಪಂಡ ಒಂಜಿ 4-5 ತಿಂಗಳಿಗೂ ದುಂಬೆ ಒಂಜಿ 4 ತಿಂಗಳಿಗೂ ದುಂಬು ಬಾಬಣ್ಣ ಒಂಜಿ ದಿನ ಲೆತ್ತದ ಬಂಡೇರಿ ಬಾವಜಿ ನಂಗೆ ಕಟೀಲದ ಹಸ್ರಣ್ಣರ ಪಾತ್ರೆ ಉಡತ್ತ ಅಂದ್ ಕೇಂಡಿರು ದಾಯಿ ಎಂದು ಕೇಂಡೆ. ಅಪ್ಪಗ ನಮ್ಮ ಯಕ್ಷಗಾನದ ಸಂಘದ ಸ್ವರ್ಣ ಮಹೋತ್ಸವ ಉಂಡು ಬಂಗಾರು ಪರ್ಬ ಐಕ್ ಹಸ್ರಣ್ಣರನ್ನು ಲೆಪ್ಪುಡು ಅಂದ್ ಪಂಡೇರು. ಅಪ್ಪಗ ಯಾನ್ ಇಲ್ಲಡದೆ ಲೆತ್ತೆ ಆ ಸಂದರ್ಭ ಲೆಪ್ಪನಗ ಪಂಡೇರು ಎಂಕ್ಲೆಗೆ ಬ್ರಹ್ಮಕಲಶಾಪುಡು ಆ ಸಂದರ್ಭ ಕಟೀಲಿಡು ಎಂದು ಬಾಬಣ್ಣಗೆ ಕುಡಲೆತ್ತದ ಕೇಂಡೆ ದಿನ ಚೇಂಜ್ ಮನ್ಪೊಳ್ಳಿಯ ಬಾಬಣ್ಣ ಅಂದ್ ಕೇಂಡೆ. ಐಕ್ ಬಂಡಿರು ದಿನ ಚೇಂಜ್ ಮಲ್ಪೇರ ಆಪುಜಿ ಎಂಕ್ಲೆನ ಮಾತ ತಯಾರಿ ಆತಂಡು ದೇವಿನ ಮೈಮೆ ತುಳೆ ದಿನ ಚೇಂಜ್ ಮಲ್ಪೇರ ಆಪುಜಿ ಎಂಕ್ಲೆನ ಪೂರ ತಯಾರಿ ಆತಂಡು ಎಂದು ಬಂಡೇರು. ಆ ದುರ್ಗೆನ ಒಂಜಿ ಮಹಿಮೆನ ಎನ್ನಿನಗ ಈ ಊರುಡು ನಮ್ಮ ಚಿಂತನೆ ಮಲ್ತಿಂದಾಂಡ ಕಟೀಲ್ ದಪ್ಪೆಗೆ ದುರ್ಗೆಗೆ ರಡ್ಡು ಬಾರಿ ಪ್ರೀತಿದ ವಿಷಯಗೆ ಬೊಲ್ಲ ಬತ್ತದು ಪೂರ ಮುರ್ಕುದು ಪೋನಗಲ ಕಟೀಲ್ ದಪ್ಪೆನ ಆ ಮೂರ್ತಿ ಬೊಕ್ಕ ರಡ್ಡು ಒರಿದಿನೆಗೆ ಅಲ್ಪ ಒಂಜಿನ ಕೇಂಡ ಒಂಜಿ ಯಕ್ಷಗಾನದ ಪೆಟ್ಟಿಗೆ ಬೊಕೊಂಜಿ ಅನ್ನದಾನ ಅಪ್ಪನಂಚಿನ ಹಾರಿ ಒಂದು ರಡ್ಡು ಆ ಕ್ಷೇತ್ರದ ಆ ಕಾಲಡು ಒರಿದಿನೆಗೆ ಅವ್ರು ರಡ್ಡುಲ ಅಪ್ಪೆಗೆ ಪ್ರೀತಿದ ವಿಚಾರ ತುಳೆ ಅಪ್ಪೆ ಒಂಜಿ ಮೈಮೇನು ಮಲ್ತೆರೆ ಮೂಲು ಕಟೀಲದ ಅಪ್ಪೆಗೆ 30 ತಾರೀಕು ಗುರುವಾರ ದಾನಿ ಅಲ್ಪ ಬ್ರಹ್ಮಕಲಶ ಅಂಡ್ ಕಿನ್ಯದ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘಡು ಗುರುವಾರ ದಾನಿ ದೇವಿನ ಪ್ರತಿಷ್ಠೆ ಅಂಡ್ ಕಟೀಲದ ಅಪ್ಪೆಗೆ ಅಲ್ಪ 3 ತಾರೀಕು ಚಂಡಿಕೆಯಾಗ ಆಪುಂಡು ಮೂಲು ದುರ್ಗೆಗೆ 2 ತಾರೀಕು ಚಂಡಿಕೆಯಾಗ ಆಪುಂಡು ವಿಷಯ ತುಲೆ ನನೊಂಜೆಂಚಿನ ಅಂದ್ ಕೇಂಡ ಕಟೀಲದಪ್ಪೆ ಸ್ಥಿರ ಪ್ರತಿಷ್ಠೆವಾದ ದೇವಿಪುರೋಡು ಮೂಲುಳ್ಳೇರು ದುರ್ಗಾ ಪರಮೇಶ್ವರಿ ಕಟೀಲದಪ್ಪೆನ ಯಕ್ಷಗಾನದ ಈ ಯೋಜನೆ ಪೂರ 1 ವರ್ಷದ ದುಂಬುದು ಪ್ರಾರಂಭ ಆವಡು ಪ್ರತಿ ಇಲ್ಲಿಲ್ಲ ಭಜನೆ ಆವಡು ಈ ಯಕ್ಷಗಾನ ಪ್ರತಿ ಇಲ್ಲಿಲ್ಲ ಆವಡು ಪಂಡದು ಈ ದೇವಿಯೇ ಒಂಜಿ ಚಿಂತನೆ ಕೊಡ್ತಾನೆತ್ತ ನನೊಂಜಿ ಚಿಂತನೆ ಮಲ್ತಂಡ ಬಾರಿ ಮಲ್ಲ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಈ ಪುಣ್ಯದ ಮನಡು ಆತಂಡು ನೆಕ್ಲ ಕಾರಣವು ಈ ಯಕ್ಷಗಾನ ಸಂಘ ಉಳಿತಿನಟ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಆಯ್ನಿ ಇಜ್ಜನೊಂದು ಆಯ್ತಂಡ ಈ ಮಣ್ಣು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಆವಡನ್ನ ಅನ ಕಾರಣ ಏರೆಂದು ಕೇಂಡ ಈ ಯಕ್ಷಗಾನ ಸಂಘ ನನೊಂಜೆಂಚಿನ ಅಂದ್ ಕೇಂಡ ಚಿಂತನೆ ಮಲ್ಪನಾಗ ಈ ಯಕ್ಷಗಾನಗೂ ಯಾನ ತೆರಿನ ಮಟ್ಟಿಗೆ ಯಕ್ಷಗಾನಗೂ ಜಾತಿ ಜಿಮುಲು ಸದಾಶಿವ ಆಳ್ವೇರಿತ್ತೆ ಮಸ್ತ್ ವಿಷಯನ ಪಂಡೇರಿ ಸದಾಶಿವ ಆಳ್ವೇರ್ಲ ನಮ್ಮ ಜಬ್ಬಾರ ಸುಮೂಲ ಎದುರೆದುರು ಕುಲ್ಲುಂಡ ಅಂಡ ಕೇನುಣಂಚಿನ ಪ್ರೇಕ್ಷಕರಿಗೆ ಒಂಜಿ ಅದ್ಭುತವಾಗಿನಂಚಿನ ಒಂಜಿ ವಿಚಾರ ತುಳು ಯಾರು ನನೊಂಜಿ ಕದ್ರಿದ ಮೇಲೋಡು ಕ್ರಿಶ್ಚಿಯನ್ ಬಾಬು ಪಂಡದ ಒರಿಯುತ್ತೇರಿ ಕದ್ರಿ ಮೇಲೋಡು ತುಳೆ ರಡ್ಡಿ ಇತಿಹಾಸಲ ಈ ಜಾಗಡಿ ನಡತನೆ ಸರ್ವ ಧರ್ಮದ ಕಲೆಯನ್ನ ಗುರುತಿಸವನ ಬಂಗಾರದ ಪದಕ ಪಡೆಯನ ದೇಹದಾಟ ಪಡೆದ ಒಂದು ಇಸ್ಲಾಂ ಧರ್ಮದವರಿಗೆಲ್ಲ ಎಂಕಲ್ನ ಭಾರಿ ಪ್ರೀತಿದಾರ ಎಂಕಲ್ನ ಸೋಜರಿ ಮೇಸ್ತ್ರಿಲು ಅವರಿಗೆಲ್ಲ ಸನ್ಮಾನ ನಡತನೆ ತುಳೆ ಪೂರ ನಡತೆ ಬರ್ತನೆ ನನೊಂಜಿ ಓಲು ನಿತ್ಯ ನಿರಂತರವಾದ ಅನ್ನಪೂರ್ಣೇಶ್ವರಿ ಆದ ಅನ್ನದಾನ ಕೊರ್ಪುನಂಚಿನ ಅಪ್ಪೆ ದುರ್ಗೆ ಅವಳು ಕೃಷಿತ ಪಕಲರಿಗೆಲ್ಲ ಮೂಳು ಸನ್ಮಾನ ಆಡಿ ಪೂರೈಕಲ ನಮ್ಮ ತಾಲಿಮಾಲ್ತದ್ದು ತೂನಗ ಈ ಯಕ್ಷಗಾನ ಸಂಘಗೂ ಪೂರ್ಣವಾದ ದುರ್ಗೆ ಒಳಿದು ಬೈದರೆ ಬಲಪನೆಗೆ ವಾ ಸಂಶಯ ಎಲ್ಲ ಇಜ್ಜಿ ನನೊಂಜೆಂಚಿನ ಅಂದ್ ಕೇಂದ್ರ ಯಕ್ಷಗಾನ ಸಂಘಗೂ ಮಾತ್ರ ಮುಳು ಒಳಿದು ಬೈದನೆ ಅತ್ತು ಈ ಊರಿಗೆ ಆ ಕಲಾ ಮಾತೆ ಒಳಿದು ಬೈದಿರಿಂದ ಪಣೊಲಿ ಒಂಜಿ ಇಲ್ಲಲ್ಲ ಮೂಲು ಒಂಜಿ ಅಪ್ಪೆನ ಮೂಜಿ ಜೋಕುಲು ನಿತ್ಯ ನಿರಂತರವಾದ ಆ ಯಕ್ಷಗಾನದ ಉದೀಪನುಡು ಈ ಊರಿಗೆ ಪುದರ್ಕೊನ ಇಲ್ಲಿ ಮಸ್ತುಂಡು ಒಂಜಿ ನಮ್ಮ ದೇವಿ ಪ್ರಸಾದ್ ಆಲ್ವೇರಿ ಮುಲ್ಪ ಇತ್ತ ಕಟೀಲ ಮೇಲುಡು ಭಗವತಿ ರಾದುಳ್ಳೇರಿ ಬೊಕೊಂಜಿ ಸದಾಶಿವ ಆಲ್ವೇರಿ ಮುಲ್ಪ ಒಂಜಿ ಮಲ್ಲ ಅರ್ಥಧಾರಿ ಆದು ಈ ಊರಿಗೆ ಪುದರ್ಕೊನ ಸದಾಶಿವ ಆಲುಳ್ಳೇರು ಆರ್ನ ಅನ್ನೆ ಮುಳಿತ ಭಾಗವತಿಗೆ ಪನ್ನಾರು ರತ್ನಾಕರ ಆಳ್ವೇರಿ ತುಳೆ ಒಂಜಿ ಇಲ್ಲಲೆ ಒಂಜಿ ಅಪ್ಪೆನ ಮೂಜಿ ಜೋಕುಲು ಮೂಲು ಯಕ್ಷಗಾನದ ಮಲ್ಲ ದಿಗ್ವಿಜಯ ರಾದುಳ್ಳೇರು ಆಯ್ತ ಒಟ್ಟಿಗೆ ಬಾಬಣ್ಣನ ಕಲ್ಲ ಒಂಜಿ ಮನೆತನ ಆರ್ನ ಅಣ್ಣೆಲ್ಲ ಬಾಬಣ್ಣೆಲ್ಲ ವೇಷ ಮಲ್ತೊಂದಿತ್ತೇರು ಬಾಬಣ್ಣನ ವೇಷ ತೂತಾನ್ ಅಂಚಾದೊಂದು ಮಾತು ಆರೇ ಕಾರಣ ಎಂಚ ಅಂದ್ ಕೇಂಡ ಒಂಜಿ ವ್ಯಕ್ತಿ ಸಮಾಜಡು ಬುಳೆದು ಬರೋಂಡ ಒಂಜಿ ಧಾರ್ಮಿಕ ವ್ಯಕ್ತಿ ಆವಡ್ನಾಂಡ ಸಮಾಜಗೂ ತೋಜುನಂಚನ ವ್ಯಕ್ತಿ ಆಡ್ನಾಂಡ ಆಗ ಸುರೂಟು ಪಪ್ಪ ಅಮ್ಮನ ಆಶೀರ್ವಾದ ಬೋಡು
ಪಪ್ಪಮ್ಮನ ಆಶೀರ್ವಾದ ಬೋರ್ಡು, ಗ್ರಾಮ ದೇವರನ್ನ ಆಶೀರ್ವಾದ ಬೋರ್ಡು, ಗುರಿರಾಕನ ಆಶೀರ್ವಾದ ಬೋರ್ಡು, ಕುಟುಂಬದ ದೈವ ದೇವರನ್ನ ಆಶೀರ್ವಾದ ಬೋರ್ಡು. ಒಂಜಿ ಸಂಘ ಅವು ಸಮಾಜೋಡು ಬುಳೆದು ಬರೋಡುಂದಾಂಡ, ಅವು ತೋಜಿದು ಬರೋಡುಂದಾಂಡ, ಆ ಸಂಘೋಡು ನಿತ್ಯ ನಿರಂತರವಾದ ಆದಿಡ್ದಿತ್ತನಕ್ಲಿ ಕಡೆ ಮುಟ್ಟ ಉಪ್ಪೋಡುಂದಾಂಡ, ಆ ಸಂಘಗೂ ದೇವರನ್ನ ಪೂರ್ಣ ಅನುಗ್ರಹ ಉಪ್ಪೋಡು. ಅಂಚಾದು ವ್ಯಕ್ತಿ ಬುಳೆ ಹೊಡೆದಾಂಡ ಗುರು ಹಿರಿಯಾಕಲ್ನ ಪಪ್ಪಮ್ಮನ ಆಶೀರ್ವಾದ ಬೋರ್ಡು, ಗ್ರಾಮ ದೇವರನ್ನ ಅನುಗ್ರಹ ಬೋರ್ಡು, ವ್ಯಕ್ತಿಲ ಸಮಾಜೋಡು ತೋಜಲೆ ಕಾಪುಂಡು. ಸಂಘೋಲು ಮಸ್ತ್ ಪುಟ್ಟುಂಡು ಯಕ್ಷಗಾನ ಸಂಘಗಳು ಅತಕ್ಕಿಲ್ಲರ ಏತಿ ಯಕ್ಷಗಾನ ಸಂಘಗಳು ಪುಟ್ಟುಂಡು. ಏತಿ ಯಕ್ಷಗಾನಡು ಸುರೂತ 2 ವರ್ಷನ 3 ವರ್ಷನಕ ಐತ ಸದಸ್ಯರ್ಲು ಪೂಜೆ ಅಧ್ಯಕ್ಷರ್ಲ ಪಿಲ್ ಒಳಪೋದು ಪೇರು ಅಂಚಿನಲ್ಪ ಆದಿಡ್ದಿತ್ತಿನಕಲಿ ಇತ್ತೆಲ್ಲ ನಮ್ಮ ಒಟ್ಟಿಗೆ ಒಳ್ಳೇರಿ, ಇತ್ತೆಲ್ಲ ಒಟ್ಟಿಗೆನೆ ಒಳ್ಳೇರಿ ಎಂದು ಪನೋಡಿಂದಾಂಡ ಕುಡಂಜೆಂಚಿನ ಅಂದು ಕೇಂಡ ಮೂಲು ಈ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘಗೂ ಬತ್ತನಕ್ಲಿನ ಅಪ್ಪೆ ಪಿರ ಪೋಯರ ಬುಡು ಪೂಜೆ ಪನ್ಪುನಕ್ಕೆ ಕೆಲವು ಉದಾಹರಣೆ ಕೊರಳಿ. ಕರಿನ ಸರ್ತಿಲ ಕಲ್ಯಾಣೋತ್ಸವದ ಅಧ್ಯಕ್ಷರು ನಮ್ಮ ರವಿಯನ್ನೇ, ಈ ಸರ್ತಿಲ ಈ 5ನೇ ವರ್ಷದ ಬಂಗಾರ ಪರ್ವದ ಅಧ್ಯಕ್ಷರು ರವಿಯನ್ನೇನೆ. ಅಪ್ಪೆ ಪೋಯರೆ ಎರೆಲ್ಲ ಬುಡು ಪೂಜೇರಿ ಮುಲು ಸೇರ್ಸವನ ತಂದೆ ಮುಲ್ಪ ಪೋಯರೆ ಖಂಡಿತವಾದ ಬುಡು ಪೂಜೇರಿ ಬುಡಿಯರ್ಲ ಬಲ್ಲಿ ಬೆಳಗೊಂದೇ ಬರಡು ಯಾನ ಎನ್ನ ಚಿಂತನೆ ಏರು ಮಾತ ಉಳ್ಳೇರ ಅಕಲು ಮಾತ ಉಳ್ಳೇರು ತುಳೆ ಕರಿನ ಸರ್ತಿ. ಈ ಸರ್ತಿ ಬಂಗಾರ ಪರ್ವದ ಸುವರ್ಣ ಮಹೋತ್ಸವದ ಗೌರವ ಅಧ್ಯಕ್ಷರು ಸುವರ್ಣೇರು. ಆರು ಕರಿನ ಸರ್ತಿಲ ಕಲ್ಯಾಣೋತ್ಸವ ಮಾತಾಡ್ಲ ಎಂಕ್ಲೆ ಬೆರಿ ಬೊಟ್ಟುದು ಎಂಕ್ಲೆ ಮಾತ ಲಕ್ಕಾದು ಎಂಕ್ಲೆಗೆ ಎಡ್ಡೆ ಜವಾಬ್ದಾರಿ ಕೊರ್ನಾರು ಆ ಸುವರ್ಣೇರು. ಮುಲ್ಪ ಪೋಯರ ಬಿಡು ಪೂಜೇರಿ ಏರೆಲ್ಲ ಬತ್ತನಾಕ್ಲೇನು ಅಂಚಾದ ಅಪ್ಪೆ ಸೇರ್ಸ ಒಂದು ಉಳ್ಳೇರಿ ನನೊಂಜೆಂಚಿನ ಅಂದು ಕೇಂಡ ಈ ಮಣ್ಣು ಪಾವನಾಂಡು, ಈ ಮಣ್ಣು ಪುಣ್ಯ ದಿಂಜಿದು ಬತ್ತಂಡು ಬಾಬನ್ನ ದಾಯಂದು ಕೇಂಡ. ಸಾಧಾರಣ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಕಾಸರಗೋಡು ಜಿಲ್ಲೆಡಿ ಮುಲ್ಪಾಯಿನಂಚಿನ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಆತಿಜಿಯಿಂದ ಪನ್ಪುನಿಗೆ ಮಸ್ತ್ ಜನ ಪಂತೇರು. ಮೂಲಾಯಿನಂಚಿನ ಕಲ್ಯಾಣೋತ್ಸವ ಆ ಶ್ರದ್ಧೆ ಆ ಭಕ್ತಿ ಆ ಮುಲ್ಪದ ಜವನೇರಿ ಮುಲ್ಪದ ಮಹಿಳಾ ಸಮಿತಿ ಈ ಊರದಕ್ಕಲೆ ಅಂಚ ಪಂಡದ ಸರ್ವಧರ್ಮದಕ್ಕಲ ಸಹಕಾರ ಕೊಡ್ತೇರಿ. ಈ ಸಂದರ್ಭಡು ಐಟೆ ದೇವರ ಮುಲ್ಪ ಮೂಲ ದೇವರೇನು ಓಲ್ಲ ಕುಲ್ಲಾರಂದು ಪನ್ನಗ ಆ ರೈತ ಆಚಾರ್ಯರು ಪಂಡೇರಿ ಸೀದ ಬಾಬಣ್ಣನ ಇಲ್ಲಡೆ ಪೋಂಡು ದೇವೇರು ದಾಯಿ ಗೊತ್ತಂಡೆ ಬಾಬಣ್ಣನ ಶೋಡಿ ಅನ್ ಪುಗಾರಡತ್ತು ಆಂಡ ಬಾಬಣ್ಣೆಲ್ಲ ಒಂಜಿ ಛಲವಾದಿ ಆರು ಅವು ಆವಡ ಮಲ್ತದೇ ಬಿಡುವೇರು ಐಟು ದುಮ್ಮಪಿರ ತೂಪುನಾರತ್ತ ಒಂಜಿ ಛಲವಾದಿ ಒಂಜಿ ಹಠವಾದಿ ಐತ ಒಟ್ಟಿಗೆ ಎಡ್ಡಂಜಿ ಸ್ವಾಭಿಮಾನ ಐತನಂಚಿನ ವ್ಯಕ್ತಿಲ ಐತ ಒಟ್ಟಿಗೆ ಎಡ್ಡೆ ದೇವೇರನ್ನ ಭಕ್ತಿಲ ಯಾನ್ ಎಕಡೆ ಪಂಡೆ ಒಂಜಿ ವ್ಯಕ್ತಿ ಬುಲೆದು ಬರೋಡು ನಾಡ ಸಮಾಜೋಡು ತೋಜೋಡು ನಾಡ ಸುರೂಟು ಪಪ್ಪಮ್ಮನ ಆಶೀರ್ವಾದ ಬೋಡು, ಗುರಿರ್ಯಾಕನ ಆಶೀರ್ವಾದ ಬೋಡು, ಕುಟುಂಬದ ದೈವದೇವರನ್ನ ಆಶೀರ್ವಾದ ಬೋಡು ಐನು ಮಾತ ಮಲ್ಪ ಒಂದು ಬತ್ತನಾರೆ ಬಾಬಣ್ಣಿ ಆ ವ್ಯಕ್ತಿನಕ್ಲ ಒಟ್ಟಿಗೆ ಮಾತೆರ್ಲ ಸೇರ್ವೆ ರೇಖದಲ್ಲ ಸಂಶಯ ಇಜ್ಜಿ ಅಂಚ ಬಂಡದು ನಮ್ಮ ಮಸ್ತ್ ಮರಕುಲಡು ಮಾತ ಫಲ ಬರ್ಪುಂಡು ಆನ ಮಾತ ಫಲವನ್ನ ನಂಗೆ ತಿನಿಯರಾಪುಂಡ ಕೆಲವು ವಸ್ತುವಿನ ಮಾತ್ರ ನಂಗೆ ತಿನಿಯರಾಪುಣೆ ಅಂಚಾದ ಒಂಜಿ ವ್ಯಕ್ತಿಗೆ ಮಾತೆರ್ಲ ಒಂಜಿ ವ್ಯಕ್ತಿನ ಎಡ್ಡೆಂತ ನಾನು ಬಂದ ಸಾಧ್ಯ ಒಂಜಿ 5 ಜನಕ್ಕೂ ದಾನಾಡಲ್ಲ ಒಂಜಿ ವ್ಯಕ್ತಿ ಶಿವಕೃಪಲ ಅಂಚೇನೆ ಆಂಡ ದೈವ ದೇವರನ್ನ ಅನುಗ್ರಹ ಇತ್ತನಂಚಿನ ವ್ಯಕ್ತಿಗೆ ಏತಿ ಎದುರಾಂಡಲವ ಸಮಸ್ಯೆ ಬತ್ತನಲ್ಲ ಅವು ಮಾತ ಎಂಜಿನ ಪನ್ಪೇರು ಮೈಂದು ಲೆಕ್ಕ ಪೋಪುಂಡು ಮಲಾದ ಬರಪು ನಾವು ಮೈಂದು ಲೆಕ್ಕ ಪೋಪುಂಡು ಪಂಡಿತು ಅಂಚಿನ ದೈವಾನುಗ್ರಹ ಈ ಯಕ್ಷಗಾನ ಸಂಘಗುಂಡು ಇನಿ ಬಂಗಾರ ಪರ್ಬನು ನಮ್ಮ ಆಚರಣೆ ಮಲ್ತೊಂದುಲ್ಲ 5 ವರ್ಷ ನಮಕ್ ನಮ್ಮ ಮಾಂತರ್ಲ ಇತ್ತದು ಆ ಒಂಜಿ ನೂತನ ವರ್ಷನ ಆಚರಣೆ ಮಲ್ಪನಂಚಿನ ಶಕ್ತಿನ ಆ ದುರ್ಗಾ ಪರಮೇಶ್ವರಿ ದೇವಿ ಅನುಗ್ರಹ ಮಲ್ಪಡಿ ಅಂದು ಪಣ್ಣೊಂದು ಇನಿ ನಾಗಮಂಡಲ ಒಂದುಂಡು ಅಪ್ಪನ ಜಾಗೇಡು ಏತೋ ಜನಕ್ಕೂ ಬೇಜಾರುಪ್ಪು ಎಂಕ್ಲೆಗೆ ನಾಗಮಂಡಲ ತುಯ್ಯರೆಜ್ಜಿ ಎಂದು ದಾಯಿ ಗೊತ್ತು ನೆನಕ್ಲಿಗೆ ಏರ್ಲ ಬೇಜಾರು ಮಲ್ಪು ನಂಚಿನ ಅಗತ್ಯ ಹೆಜ್ಜಿ ದಾಯಂದು ಕೇಂಡ ದುರ್ಗಾ ಪರಮೇಶ್ವರಿಗೆ ಬಾರಿ ಪ್ರೀತಿದ ಸೇವೆ ಒಂದು ಕೇಂಡ ಯಕ್ಷಗಾನ. ಆ ಯಕ್ಷಗಾನದ ಸೇವೆ ಮಲ್ಪುನಟೆ ನಿಖಲು ಮಲ್ಪುನಡಿದ ಅವರ ಅಪ್ಪನ ಪೂರ್ಣ ಅನುಗ್ರಹ ನಂಗೆ ಮೂಲ ಪಡೆಯರ ಸಾಧ್ಯತೆ ಉಂಡೊಂದು ಪನ್ನೊಂದು ಎಲ್ಲ ಆಪನಂಚಿನ ಚಂಡಿಕಾಯಗೋಡು ಭಾಗವಹಿಸಿದು ಎರೆಗೆ ಮಾತ ಪೋಯರ ಆತೀಜ ಕಟೀಲು ದಪ್ಪೆ ನಡೆ ದಾಯನ ಬಣ್ಣ ನಿಖಲು ಉಪ್ಪುನ್ನೇ ದುರ್ಗೆನ ಆ ಒಂಜಿ ಪಾದ ತಲುಟು ನಿಖಲು ಮಾತೆರ್ಲ ಉಪ್ಪುನೆ ನಿಖಲೆ ಗೊತ್ತು ಪಡು ಬಂದುಳೆ ವಾ ಊರುಡು ಒಂಜಿ ದೇವಿನ ದೇವಸ್ಥಾನ ಉಂಡ, ವಾ ಊರುಡು ಒಂಜಿ ಶಿವಕ್ಷೇತ್ರ ಉಂಡ, ವಾ ಊರುಡು ಒಂಜಿ ವಿಷ್ಣು ದೇವರನ ಕ್ಷೇತ್ರ ಉಂಡ. ಆ ಊರುಡು ನಮ್ಮ ಇಲ್ಲಿ ಕಟ್ಟದ ಕುಲ್ಲುಡು ಅಂಡ ನಮ್ಮ ಜನ್ಮ ಜನ್ಮಾಂತರದ ಪುಣ್ಯ ಮಲ್ತದು ಪೋಡಿಗೆ ಅಂಚಿನ ಭಾಗ್ಯವಂತರು ನಿಖಲು ಅಂಚಾದ ಇನಿ ಈ ಯಕ್ಷಗಾನ ಸಂಗೋಡು ಒಂಜಿ ಗರ್ಭಗುಡಿಯ ನಿರ್ಮಾಣ ಆತಂಡೆ ಅಪ್ಪೆ ದೇವಿನ ಬೊಳ್ಳಿದ ಚರಪ್ರತಿಷ್ಠೆ ಆತಂಡೆ ಆ ಯಕ್ಷಗಾನದ ಮುಖಾಂತರ ಆ ದೇವಿನ ಆಶೀರ್ವಾದ ಪಡೆಪುನಂಚಿನ ಭಾಗ್ಯನು ನಂಗೆ ದೇವರ ಒದಗಾದು ಕೊರಡು ದಾಯೆಂದು ಕೇಂಡ ಯಕ್ಷಗಾನ ಅಂದು ಕೇಂಡ ಭೂಮಿದ ಮಿತ್ತದ ಕಲೆ ಹತ್ತಿ ಮೇಗಿ ಲೋಕೊಡ್ದು ಭೂಮಿ ಲೋಕೋಗು ಯಕ್ಷರ ಕೊನತ ನಂಚಿನ ಕಲೆ ಎಂದು ಪನ್ಪೇರು ಯಕ್ಷಗಾನ. ಯಕ್ಷಗಾನ
ಭೂಮಿ ಹಿಡಿದೇ ಮಾಡಿದ ನರಮನೆ ಆಡಿದ ಶಿಷ್ಯ ಆಯ್ನ ಹತ್ತು ಮೇಗಿಲೋ ಕೊಡ್ದು ಭೂಮಿಲೋ ಹೋಗು ಯಕ್ಷರ ಕೊನತ ನಂಚಿನ ಕಲೆ ಯಕ್ಷಗಾನ ಅವು ದೇವರಿಗೆ ಬಾರಿ ಪ್ರೀತಿದ ಒಂಜಿ ಕಲೆ ಅವಳು ಕಟಿಲಿದಪ್ಪೆಗಿ ಅವಳು ಆ ಸೇವೆ ಆಂಡ ಮೂಳು ದುರ್ಗೆನ ಜಾಗೇಡ್ಲ ಪ್ರತಿ ವರ್ಷ ಈ ಯಕ್ಷಗಾನ ಸಂಘದಕಲು ಈ ಒಂಜಿ ಸೇವೆನ ಮಲ್ತಂದುಳ್ಳೇರಿ ಆ ಐಕ್ ಬೋಳಾಯನಂಚಿನ ಭಕ್ತಿ ಶಕ್ತಿನ ದೇವರ ಅನುಗ್ರಹ ಮಲ್ಪಡು ಏರು ಮಾತ ನೆಟ್ಟು ಭಾಗವಹಿಸಿದಾರ ಏರು ಮಾತ ತೊಡಗಿಸ ಬಂದಾರ ಅಕಲಿಗೆ ಮಾತ ಆ ಕಲಾಮಾತೆ ದುರ್ಗಾ ದೇವಿ ಪರಿಪೂರ್ಣವಾದ ಅನುಗ್ರಹ ಮಲ್ಪಡಿಂದು ಪಣೊಂದು